ಕಾರ್ಯಕ್ರಮನ ಆಯೋಜನೆ ಮಲ್ಪಡು ಆ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ತುಳುನಾಡದ ವಿಶೇಷತೆಯನ್ನು ದೇಶ ವಿದೇಶಕ್ಕೆ ತೊಜಪಾದು ಕೊರಡು ಅಂದ ಪಂಪುನಂಚಿನ ವಿಶೇಷವೈನಂಚಿನ ಒಂದು ಕಾರ್ಯಕ್ರಮವನ್ನು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತೊಂದುಂಡು ಸುರತ ವರ್ಷ ನಮಲ ಒಂದೇ ರೀತಿದ ಸ್ಪರ್ಧಾ ಕೂಟನ್ನು ಏರ್ಪಾಡು ಮಲ್ಪಡು ಎಂಚ ಮಲ್ಪುನು ಅಂದ ಪಂಪುನಂಚಿನ ಚಿಂತನೆ ಮಲ್ಪುನಾಗ ಬೇತೆ ರೀತಿದ ಅಭಿಪ್ರಾಯಗಳು ಬೇತೆ ರೀತಿದ ವಿಶೇಷವೈನಂಚಿನ ಮಾಹಿತಿನ ಸಂಗ್ರಹ ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನನ ಒಂದು ರಿಜಿಸ್ಟರ್ ಸಂಸ್ಥೆಯನ್ನು ಪ್ರಾರಂಭ ಮಾಡ್ತಾ ಈ ರಿಜಿಸ್ಟರ್ ಸಂಸ್ಥೆ ಐಕ ಗೌರವ ಅಧ್ಯಕ್ಷರಾದ ಎಂಗಲ್ನ ಆತ್ಮೀಯರಾಯಣಂಚಿನ ಗೌರವಾನ್ವಿತ ಗಿರಿಧರ್ ಶೆಟ್ರು ಎಂಗ ಗೊತ್ತಿಲ್ಲಕನೆ ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನ ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನ ಕಟೀಲು ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಇಂಚ ಮಸ್ತ್ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಅಭಿವೃದ್ಧಿದ ಕಾರ್ಯನ ನೇತೃತ್ವವನ್ನು ವಹಿಸೊಂಡಂಚಿನ ಗೌರವ ಗಿರಿಧರ್ ಶೆಟ್ರು ಗೌರವಾಧ್ಯಕ್ಷ ರಾವುಡು ಅಂದ ಪಂಪುನಂಚಿನ ಚಿಂತನೆ ಮಲ್ತದೆ ಆರ್ನ ವಿಶೇಷ ಸಹಕಾರ ಈ ಒಂದು ಸಂಸ್ಥೆಗೆ ನಿರಂತರವಾದ ಈ ಕಾರ್ಯಕ್ರಮವನ್ನು ಬಾರಿ ಎಡ್ಡೆ ರೀತಿ ಮಲ್ಪನಂಚಿನ ವಿಶೇಷವಾದ ಆರ್ನ ಗೌರವಾಧ್ಯಕ್ಷ ಆರ್ನ ನೇತೃತ್ವ ನಡೆತುಂಡು ಪಿಲಿತ ಒವೇ ಒಂಜಿ ವಿಚಾರ ಇತ್ತಿನ ನಮ್ಮ ಸಂಘಟನೆದ ಉಲಾಯಿ ಐಕ ಹೆಚ್ಚ ಒತ್ತು ಕೊರಪುನ ಏರು ಕೇಳಿದಾಂಡ ನಮ್ಮ ಗೌರವಾನ್ವಿತ ಅಧ್ಯಕ್ಷರಾಯನಂಚಿನ ದಿವಾಕರ್ ಪಾಂಡೇಶ್ವರ್ ಪಿಲಿತ ಸ್ಪರ್ಧಾ ಕೂಟಾಂಡ ಯಾನ್ಲ ಉಲ್ಲೆ ಅಂದ ಪಂಡದು ಆರು ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ದು ಒಂಜಿ ಅಧ್ಯಕ್ಷರಾದ ಒಂಜಿ ನೇತೃತ್ವ ವಹಿಸೊಂದು ಈ ಒಂಜಿ ಸ್ಪರ್ಧಾ ಕೂಟ ಬಾರಿ ಎಡ್ಡೆ ರೀತಿ ರಾವಡು ಒಂದಂಡ ಆರ್ನಲ ಬಾರಿ ಮಲ್ಲ ಒಂಜಿ ಕೊಡುಗೆ ಸಹಕಾರ ಹಿಡಿದು ಒಂದು ಬಾರಿ ಯಶಸ್ವಿ ಆದ ಒಂದು ಐತ ಒಟ್ಟಿಗೆ ಪ್ರತಿ ವರ್ಷ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಜನಕುಲು ಐಕೆ ಸಹಕಾರ ಕೊಡ್ದು ಇನಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ಸಂಸ್ಥೆ ಬಾರಿ ಎಡ್ಡೆ ರೀತಿಡು ಐಟಲ ಬಾರಿ ಮಲ್ಲ ರೀತಿಯ ಸಹಕಾರ ಕೊರಪುನಂಚಿನ ಗೌರವಾನ್ವಿತ ನರೇಶ್ ಚೆಣೇರ್ ಅವೇ ರೀತಿಯ ಶಾನ್ ಕೋಡಿಕೆರೆ ಉಪ್ಪು ಲಲಿತ್ ಮೆಂಡನ್ ಉಪ್ಪು ಅವೇ ರೀತಿಯ ಜಗದೀಶ್ ಕದ್ರಿ ಉಪ್ಪು ಅಕ್ಷತ್ ಕೊಟ್ಟಾರಿ ಉಪ್ಪು ಚೇತನ್ ಕಾಮತ್ ಉಪ್ಪು ನರೇಶ್ ಪ್ರಭು ಉಪ್ಪು ಇಂಚನೆ ಮಸ್ತ್ ಜವನೇರ್ನ ತಂಡ ಕೂಟ ಸೇರ್ದ ಇನಿ ಈ ಒಂಜಿ ಕಾರ್ಯಕ್ರಮ ಈತ ಯಶಸ್ಸಾವಡಂದಾಂಡ ಪೋಯಿ ಒಂಜಿ ತಿಂಗಳಿಂಚು ಈ ಪದಾಧಿಕಾರಿಗಳ ವಿಶೇಷವೈನಂಚಿನ ಸಹಕಾರ ಅಕಲ್ನ ಕೆಲಸಕಾರಡು ಒಂದು ಯಶಸ್ಸಾತು ನಂದಿ ಅನಿ ಪಂಡ್ರ ಇಚ್ಛಿಸ ಒಂದಿಲ್ಲ ಇನಿ ಈ ವೇದಿಕೆ ಮುಖಾಂತರ ಪಂಡ್ರ ಇಚ್ಛಿಸ ಒಂದಿಲ್ಲ ನೆಟ್ಟ ಗೆಂದಿನಂಚಿನ ತಂಡಗೆ ಪ್ರಥಮ ಬಹುಮಾನವಾದ 5 ಲಕ್ಷ ರೂಪಾಯಿ ದ್ವಿತೀಯ ಬಹುಮಾನವಾದ 3 ಲಕ್ಷ ರೂಪಾಯಿ ಬಕ್ಕ ಟ್ರೋಫಿ ತೃತೀಯ ಬಹುಮಾನವಾದ 2 ಲಕ್ಷ ರೂಪಾಯಿ ಬಕ್ಕ ಟ್ರೋಫಿ ಐಟ್ಲ ಉತ್ತಮ ತಂಡ ಉತ್ತಮವಾದ ಮುಡಿ ಹಾಕಿನ ಆ ಒಂಜಿ ವೇಷಧಾರಿಗೆ ಅಂಚನೆ ಬೇತೆ ರೀತಿಯ ಇಂಡಿವಿಜುವಲ್ ಪ್ರೈಸಸ್ಲ ಒಟ್ಟಿಗೆ ಸೇರೊಂದು ಸರಿಸುಮಾರು 20 ಲಕ್ಷ ರೂಪಾಯಿ ಜಾಸ್ತಿ ಪ್ರೈಸ್ ಅಮೌಂಟ್ ಆದ ನಮ್ಮ ಈ ಒಂಜಿ ಪಿಲಿತ ವೇಷಧಾರಿ ಪಾಡ್ದು ಅಕಲ್ನ ಪರ್ಫಾರ್ಮೆನ್ಸ್ ಕೊರ್ಪನಂಚಿನ ತಂಡಗೆ ನಮ್ಮ ಕೊಡುಗೆ ಅದು ಕೊರೊಂದಿಲ್ಲ ದೇಶ ವಿದೇಶ ಹಿಡಿದು ಬರ್ಪನಂಚಿನ ಜನಕಲು ತೂವಾಡು ಅಂದ ಪಂಪನಂಚಿನ ಚಿಂತನದ ಪ್ರಕಾರ ಆ ಒಂದು ನಂದಾಂಡ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡಿದ ನಳಪನಂಚಿನ ಕುಡಂಜಿ ಕಾರ್ಯಕ್ರಮ ಒಂದು ಕೇಂಡ ಜನವರಿ 22ನೇ ತಾರೀಕು ಹಿಡಿದು ಜನವರಿ 26ನೇ ತಾರೀಕು ಮುಟ್ಟ ಕುಡ್ಲದ ಮಣ್ಣಗುಡ್ಡೆ ನಾರಾಯಣಗುರು ರತ್ತ ಲಾಲ್ಬಾಗ್ ಮುಟ್ಟ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಅನ್ನಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡಿದು ನಡೆತೊಂದುಂಡು ಇಂಚಿನ ಕುಡರಡ್ಡು ಕಾರ್ಯಕ್ರಮ ನಮ್ಮ ತಂಡದ ನಿರಂತರವಾದ ಆಯರ ಉಂಡು ಈ ಪೂರಾ ಕಾರ್ಯಕ್ರಮಕ್ಕೆ ಜನಕಲ್ನ ಸಹಕಾರ ಪ್ರೀತಿ ವಿಶ್ವಾಸ ನಮ್ಮ ತುಳುನಾಡದ ವಿಶೇಷವೈನಂಚಿನ ಒಂಜಿ ಕಲೆ ಈ ಒಂಜಿ ಪಿಲಿತ ವಿಶೇಷವೈನಂಚಿನ ತಂಡದ ಕಡೆಗೆ ಅವಕಾಶ ಮಲ್ತು ಕೊರಡು ಅಕ್ಲೆಗೆ ಒಂಜಿ ಮುಖ್ಯವಾಹಿನಿ ಕರಡು ಐತ ಮುಖಾಂತರ ಅಕಲ್ನ
ವಿಶೇಷವಾದ ಕೊಡುಗೆ ಇಡೀ ದೇಶ ವಿದೇಶಕ್ಕೆ ವಿಸ್ತಾರ ಮಲ್ಪಡು ಅಂದು ಪನ್ಪುನಂಚಿನ ಭಾವನೆ.